ಯಾವ ದೆಪ್ಪಿಯ ಮಸಂತ ದೆಪ್ಪೋ ದೊಡ್ಡ ಉಗುರು ಬಿಡ್ಪುಣೆ. Hi guys, welcome back to my YouTube channel. ಬೊಕ ಮಾತ ಇಂಚೊಲ್ಲರು ಅಂಚೆ ಎಂಕ್ ಕಾಲೇಜ್ ಸ್ಟಾರ್ಟ್ ಆಗ್ತದೆ ಇತ್ತೆ ಮಂಗಳವಾರನೇ. ಅಂಚ ಪೋತೆ ಇಂಡ್ಲಂಚೆ ಪೋತೆ ಬತ್ತಿ ಅಂತೆ ಬಲೆ ಚಾಪರೊಂತೆ. ಇಂಚ ಬುಕ್ಕ ದಾದಪ್ಪ ಪುರು ಪಿರೌಡ್ಲಿ ಪಿರೌಡಿ ಪೋಯ್ ಬಲೆ ಒಮ್ಮೆ ಪೂರ ಮಸ್ತ್ ದಾಲ ಕಟ್ಟೆ ಕಾಯ್ಪುನಿ ಎಡ್ಡೆ ಆಪುಂಡು. ಮಸ್ತ್ ಸಮಯ ಪುಲಿಂಗ್ ಕಟ್ಟೆ ತಿನ್ನಂದು ದುಂಬು ಪೂರ ಅಂಡ ತಿನ್ನೊಂತೆ. ಆಂಡ ಅಜ್ಜಿಲ ಉಪ್ಪುನಾಗ ಜೋರ್ ಪನಾಮಿ ತಿಳ್ದಕ್ಲು ಅಂಚೆನೆ ಕಾಯ್ತಿ ಎತ್ತು ಅಕ್ಲು ಅವು ಮರಿಯ ಟೈಪ್ ಪೂರ ಕಾಯ್ತಿ ಪಂಡ ದಾದ ನಮಕ್ ತಿನ್ನೋಡು ಆಪುಂಡು. ಮರಿಯಲ್ಲ ಬರ್ಸಗ ಅಪ್ಪ ಕಬ್ದಿ ಅಪ್ಪಗೆ ಅಂಕಲ ಕೊರ್ಪು ಮಸ್ತ್ ತಿನ್ಪುನಿ. ಎಂಕಲ ತಿನ್ನೊಂದಿತ್ತ ಇತ್ತ ಬೊಕ ಅಲ್ಪ ಪುಲಿ ಉಂಡು. ಅಲ್ಪ ಪುಲಿ ಏನಾಗತ್ತ ರೋಡ್ ನಿಂಚೊಪ್ಪುಂಡು. ಅಂಚ ಅಲ್ಪ ಬೂರ್ನ ಪುಲಿನ ಕಂತದ ಮುಲ್ಪ ನುಂಗಂತ. ಅಂಚ ಅಕ್ಕ ಬೊಕ ಅವೇನು ಪೂರ ತೆತ್ತದ ಪುಲಿ ದೆತ್ತದ ದಿಯಾಲ ಒಂತೆ. ಅಂಚ ಪುಲಿನ್ ಕಟ್ಟೆ ಪೂರ ಪಾಡ್ದು ಮುಲ್ಪ ಇತ್ತೆ ಬೆಚ್ಚ ಬರ್ತದಲ್ಲ ಬೆಚ್ಚ ತುಲೆ ಎಂಚಿಗಿಲ್ತ ಬೆಚ್ಚ ಬರ್ಪುಂಡು. ಎಡ್ಡೆ ಮಸ್ತ್ ಎಡ್ಡೆ ಬೋದಾದ ದೊಡ್ಡ ಕುಲೊಂದನೆ ಪುಚ್ಚೆ ಎಲ್ಲ ಇತ್ತೊಟ್ಟಿಗೆ ರೆಡಿ ಆತ. ಈ ಪೆರಡೆ ಒಂಜಿ ತಿಂಡ್ರೆ ಗೊತ್ತಿಜಿ ರಪಕ್ಕ ಬಲ್ತೊಂದು ಬತ್ತದ ಅಂಡ್ ಚಾಪರ್ನಾಗ ತುಳಿ ತುಳಿ ತುಲಬೆ ಪುಚ್ಚೆಗೆ ಬಣ್ಣೆ ಪೂರ ಅವೇ ಕೊಂಡೊಂದು ಏ ಕಳ್ಳಿ ತುಲಬೆ. ತುಳಿ ಏ ತುಸಾರ್ ಬ್ರೆಡ್ ಬಿಸ್ಕೆಟ್ ಪೂರ ತಿನ್ಪುನಿರ್ದು. ಏ ನಮಗಿಂದ ಕಲ್ಲಿ ತುಲೆ ಏಕ ಬಾರಿ ಅವು ಚಾಪರ್ನಾಗ ರೆಡಿ ಆಪುಡು ಇತ್ತೆ ಪೆರಡೆ ತುಲೆ ಬೆ ತಿಂದದಾಯ್ತು ವರ್ಷದಾಂಡ್ ಪೋಂಡೆ ಬ್ರೆಡ್ ತಿಂಡಿದ್ದು ಭಾರಿ ಇಷ್ಟ ಆಯ್ಕೆ. ಆಪಳ ಚೂರು ಆಪಲ್ ತಿಂಡು ತಿನ್ನ ಬರ್ಪುಂಡು. ಕೈಟ್ ಕೊರ್ಪುಂಡು ಆಪಳ ಅದು ತೊಂದು ಬಲ್ತೊಂದು ಬರ್ಪುಂಡು ತಲ್ಪ ತೊಂದು ತೊಂದನೆ. ಇದು ಕಾಯಿ ನೆಚ್ಚು ತಾತನ ನಾಂಡಲ ಒಂದು ಕಾಯಿನೇ ಯಾವ ತೋಜುಡು ಕಾಯಿಂಡು ಯಾವತ್ತೆ ಗಬ ಗಬ ಪೊತ್ತೊಂದುಂಡು ಬಗ ಬಗ ಅಂದು ಪುಡಾದನ್ ಕೆಲವುದ ಬತ್ತಂದು ಪರಿಮಳ ಬರೋದುಂಡು. ಬೊಕ ಪುಡ ಉಂಡು. ಪುಡನ ಕಾಯಿನ ತರ್ತದೆ. ಕೆಲವುದ ಮಾತ್ರ ಪುಡದುಂಡು, ಕೆಲವುದಿಜ್ಜಿ. ಅಲ್ಪ ಕಾಯಿ ತಾಂಡು ಇತ್ತ ಅಜ್ಜಿ ನೋಡು ಪುಡ ಚೂರು ಪಡ್ತಾಳೆ ಚಾ ಪಡ್ದದ್ದು ಚೈಕೋಸ್ಕರ ಬುಕ್ಕ ತಿಂಕ. ಬೋ ಇದು ಚಿನ್ನ ಬತ್ತ ಚಿನ್ನ ತಾಗಣ വെച്ചുണ്ട്. ಇಂತ ಸಣ್ಣ ಉಳ್ಳ ಅಡಿಗೆ ಮಸ್ತ್ ಗಟ್ಟಿ ಉಂಡು. ಅಜ್ಜಿನ ಪೂರ ಅಗ್ಗ್ಯಾರ ತಿನ್ನೋರ್ಚಿ. ದೊಡ್ಡಗ ಒಂದು ನಾನು ಪಣ್ಣನಂಚೆ ತೊಟ್ಟೆ ಬರ್ದಿ ದಿನೋಳು ಒಂಜೊಂಜಿ ತಿಂಪುಂಡು ಬಾಯಿ ಪಚ್ಚಿನ ದಾದ ತಿನ್ಕ ನನಗ ಅದ ಅಂಚ ದಿನ ಅಂದ್ಕೊಳ್ಳಿ. ಬುಕ್ಕ ಈ ಬರ್ಸ ಟೈಮ್ ಪೂರ ಇಟ್ಟೆ ಮಸ್ತ್ ಮಂದಿ ಹೇಳು. ಬುಕ್ಕ ಬರ್ಸ ಟೈಮ್ ತಿನ್ನೋದು ಪಡ ದಾ ತಿಂಡ ತಿನ್ನೋದು ತಪ್ಪು ನಂದು ತಿನ್ನೋಡು ದುಂಬ ತಿನ್ನೋದು ನಿಮ್ಗೆ ಒಂದಿ ಅಕ್ಕದಾದಂತಂದಿಲ್ಲ ಅಮ್ಮ. ಲೈನ್. ಅದೇ ಲೈನಾ ಲೈನ್ ಅದೇ. ಕಾರ್ ಲೈನ್ ಪಾಲಿಶ್. ಲೈನ್ ವರ್ಷ. ಲೈನ್ ಬಾನ್ಸತ್ತು ಇರಗಾಣಿ ಪಾರ್ದಿತ್ತದೆ. ಲೈನ್ ವರ್ಷ. ಇರಗ ಪಾಡ್ಗಾಣಿ ಪಿರ ಲಿಪ್ಸ್ಟಿಕ್ ಹೊಡೆ ನೈನ್ ಪಾಲಿಶ್ ಪಲ್ಲೆಗೆ. ನೈನ್ ವರ್ಷ. ಅವು ಪಾಡ್ದು ಎಂಕ್ ಗೊತ್ತಿಲ್ಲ ಏನು ಪಾಡು. ಅಂಚಾದ್ ಒಂದು ನೈನ್ ಪಾಲಿಶ್ ಪಾಡೊಂದುಲ್ಲ ಅಲ್ಲ ಪಿರ ಬಲೆ ನಮ್ಮ ತುಕ ರೆಡ್ ನೈನ್ ಪಾಲಿಶ್ ಕಂತಿದ್ದಿತ್ತಲ್ಲ ವೈಟ್ ತಮಕ ರೆಡ್ ತಾ ತಾತ ಕಾರ್ ಕೂಡ ಬಾರ್ದಾತನದು. ಭಯಂಕರ ಬಣ್ಣ ಪೂಜೊಂದುಲ್ಲ ತುಲೆ ಭಯಂಕರ ಡೆಕೋರೇಷನ್ ಒಂದುಂಡು ಕೈಕ್ ದೂರಾಗ್ಯ ಎಂಕಲ್ ಚೂರು ಮಂತು ಕೊರ್ಪಾರ ಡೆಕೋರೇಷನ್ ಮುಂತುಲೆ ಭಯಂಕರ ಎಂಕಲ ಪಾಡಿ ಅಕ್ಕ. ಈ ಕೋರ್ಲೊಂಜಿ ತುಳೆಗ ರಾಪುಂಡ ರಾ ಪಾಪ ಈ ಪೂಂಜೆ ಉಪ್ಪದ್ರ ಅನ್ಪುಣೆ ಆ ರಡ್ಡು ಕೋರ್ಲ ಸಂತೇಲು ಪುರಾಂಡ್ ಯಬ್ಬಾ ಅಮ್ಮಗ ಚೂರು ಪಾಡಿ ಡೆಕೋರೇಷನ್ ಎನ್ನ ತುಲೆ ಅರ್ಧ ಮರ್ಧ ನೈನ್ ಪಾಲಿಶ್ ಪೋತು ನಾವು ಪೂರ ಕ್ಯಾರೇಜ್ ಇದು ದಾದ. ಅಕ್ಕ ಒಂದು ತೂಲೆಗೆ ನಿಕ್ಕಲ್ ತುಲೆ ಒಂಜಿ ಕರೆಕ್ಟಾ ವಜ್ಜಿನ ಅಂಚಿ ಸೋಕು ಪಾಡ್ದಲ್ಲ ಎಣ್ಣೆ ಕೈಕ್ ಮಾತ್ರ ನಾಯಿ ದಮ್ಮಿ ತಿಂದಲೆಕ್ಕ ಮಾಡೊಂದುಲ್ಲ. ಈ ಸಾರಿ ಇಂತ್ರ ಮಾತ್ರ. ಮಂತ ಪಡೆಯಲ್ಲ ಒಂದುಲೊಂದುಲ ಎಡ್ಡೆ ಆಯ್ತು ದುಂಜಿ ತುಲಿಗೆ ದಾಯ್ತು. ಅವನು ಅರ್ಧಂಬರ್ಧ ನೈನ್ ಪೋಸ್ಟ್ ಪೋತು ಐಕೆ ಪಾಡ್ತಾಳೆ ತುಲೆ. ಜನತೆ ಆಯ್ತಾ? ದಾಯ್ತು. ಉಮ್ಮ ನಿಕ್ಕಲ್ ಎಣ್ಣೆ ಚಿಕ್ಕಲ್ ಆಟ ನೆನಕು ದಾಟ ಅನ್ಕೊಂಡಿದ್ದೀನಿ ಮಕ್ಕಳು ನೆನಕು ದಾಯ್ತಾರ ದಾಯ್ತಾನೆ ನಿಕ್ಕಲ್ ಬೆತ್ತ ಬೇತಾನೆ ಪಾಡೋರು ನೆಂಟ ಅನ್ಕೊಂಡಿದ್ದೀನಿ. ಓ. ಏನಾಗಲ್ಲ ಮಾಡ್ಗನೆ. ಎಂಪರ್ಚಿ ನಿಕ್ಕಲ ಚಿಕ್ಕಲ್ ಆಟ ನಮ್ಮನ್ನ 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 ಬೆತ್ತನ ಬೆತ್ತನ ಪಾಡೋರು ಎಂಕು ನಾಳೆ ಪರಪು ಮರಲ ನಿಕ್ಕಲಿ. ದೊಡ್ಡೊಂಜಿ ಮ್ಯಾಲ. ಪಾಡ್ರೆ ಬೇಕಾ? ತಿರು ದೊಡ್ಡ ಕಾರ್ಗೆ ಪಾಡ್ರೆ ದೊಡ್ಡ ಬೊಬ್ಬೆ ಉಂಡು ನೈನ್ ಪಾಲಿಶ್. ಇದೇ ಕಾರ್ಗು ಬಿಡಲಿಗೆ ಮಾತ್ರ. ನೈನ್ ಪಾಲಿಶ್ ಕಾರ್ಗೆ. ಬೊಮ್ಮಿನ ಬೆರಿಕ ಬತ್ತಾದ. ದೊಡ್ಡ ಕಾರ್ಗೆ ನೈನ್ ಪಾಲಿಶ್. ಎಂಜಿ ಕೊಟ್ಟು. ಅರ್ನ ಉಗುರು ಪೂರಿ ತಿನ್ಪೊಡು ಒಂದು. ಆರ್ನ. ಪಾಡು ನೈನ್ ಪಾಲಿಶ್. ತುಲೆ ದೊಡ್ಡನ ಕಾರ್ದ ಉಗುರು ತಂದಿಲ್ಲ ನಮ್ಮ ದಯ ಭಂಡಾರಿಗೆ ದಪ್ಪರ ಹಾಪುಜಿ ಉಕಾರೊಂಜಿ ಪನ್ಪುಡು ಅಭ್ಯಾಸಲಿ ಒಂಜಿ ಉಗುರು ಬಂದ ನಾನು ಏತ್ ಬೋಡಲ ಬೆಲೆ ಪಾವೇನು ಉಗುರು ಅದೇ ಅಂದಿಗೆ. ಎಂಟು ದಪ್ಪರ ಹಾಕಿತ್ತು. ಇದಕ್ಕೆ ಆಪುಜಿ ಅಂದು ನಮ್ಮ ಬಂದು ಒಬ್ಬ ಕಾರಂಚಿನಿ ಚಪ್ಪಲ್ ಪಾಠ ನಂಚಿಂಚಿ ಹೋಗುದು ದೊಡ್ಡ ಮಳ್ಳ ನೆಟ್ಟಿಡೋಲಿ ಕಾರಡಿ ಕರಿ. ಯಪ್ಪ ದೇವೇರೆ, ಉಗುರು ತುಲಯ. ಅಂದಿಯ. ಭಾರಿ ಮಾಡ್ಲಿಂಗ್. ಜೀರ್ಣ. ಯಾಣ ತೀರಾಡದ್ರೆ ಕಾರ್ನು. ನೆತ್ತದು ಇದೀರ ಅದು ಉಗುರು ಅದೇ. ಕೇರೋಲಿ. ಒಂದು ನಿಂಚಿನ ಉಗುರು ಬಾಂಜಾರೆ ಬಾಂಜಾರಣಿ ತೋರ್ಸಂಡ ಅವೇನು ದೆಕ್ಕಂದೆ. ನನ್ ತುಲೆ. ಪತ್ತ ಇಪ್ಪು ಚಂಚ. ಯಾಕ ಬೊರ್ಚಿಯ ಬೊರ್ಚಿ ಅಂತ ಬೇಡ ಸ್ವಲ್ಪ. ರಾಮ ಹೋಗುದು ಎಲ್ಲ ಒಂದು ಮೆಲ್ಲ చెప్పು. ಆಕ ಬೇಡ ಅಣ್ಣ ತೂಲ ಯಾನ್ ಬುಡ್ಪು ಜಾಸ್ತಿ ಬೊರ್ಚಿಯ ಅಮ್ಮ. ಅಂಚಿನೇ ಬತ್ತು ನೆಟ್ಟು. ಪಾಪಿ ನಿಮಗೆ ತೋಜು ನಿಜ ಗೊತ್ತಿಚ್ಚಿ ಯಪ್ಪ ಅಂತ. ಚಿನ್ನು ಚಿನ್ನುಡಿ. ಓ ಬೇಡ ಅಣ್ಣ ಸಣ್ಣಗು. ಸಣ್ಣ ಸಣ್ಣ. ಕಕ್ಕೊಂಚ ರಾಪು ನೆಂಚಿ. ಸಣ್ಣ ಸಣ್ಣ. ಬೇಡ ಅಂಡ್ ಬೋ ಇಂಕ ಕಾಯ್ಕು ಬೇಡ ಅಪ್ಪ ಇಂಕ ನನ್ನ ವರ್ಷ ಒಂಜಿ. ಈಡಲ್ಲ ಈಡಲ್ಲ. ಕಕ್ಕ ಭಯಂಕರ ಪುತ್ರ. ಪಟ್ಲ ಪೋಪ ಸಣ್ಣರ. ಯಾ ಪೋಪುನ ದೀಪ ದಿಯರುಂಡೆ. ದೀಪ ದೀರ. ಎಂಕ್ ಗುಂಟಾರ್ದು ಕೊರಡಿ ನಿಜ. ಪತ್ತು. ಎಂಚಿನಯೇ ಅಮ್ಮ. ಉಜ್ಜಿ ಎಣ್ಣೆ ಕಾದಾಂಡ್ರೆ. ಅಂಟಿಜು ವಾಯ್ ಇಲ್ಲ. ಯಪ್ಪ ಬಚ್ಚಿದ ಪೋಂಡು ಪೋಯಿನ ಕೈತ ಉರಿಯೊಂದುಂಡು ಯಾಕನ ಮಾತ್ರ ಬಿಟ್ಟೆ ಎಂಜಿನ ಅಲ್ಲಿಗೆ ಲಂಚನೆ ಮನ್ಪೋಡು ಅಂಚಿತೆ ಇಲ್ಲೊಂದು ರೆಂಡು ಮಂತದಲ್ಲ ದಾಪಣ ಕತ್ತಲ ಬಂತು ನನ್ನ ಕುಂಟು ಪ್ರಾರ್ಧರುಂಡು. ಅಂಚೆ ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ please subscribe, like, share. Bye.